ಕೇಕ್ ಚಾಕ್ಲೇಟ್. ಚಪ್ಪಲಿ ಅಂತ ಮಿತ್ತಿಗೆ ದೀಪಿನಿ ಕೈಗೆ ದಿಕ್ಕಂಡ ಪಾಡೊಂದು ಜಾಲ ಹಿಡಿತೀನಿ. ಬಡ್ಡೆ ಬಾಯ್ತಲ್ಲ ಎಂಕಲ್ಲ ಜಿಗ್ಗ ರೈಸ್ ಉಂಡು ವೈಟ್ ಡ್ರೆಸ್. ಎಂಕಲ್ಲ ಚಂಡಿ ವರ್ತಿ ಯೋಗ ಚಂಡಿ ಆತ ಜೇರು ಅಬಿನ ಜೀಟಿಗೆ ಬಂದಿರ್ ಪಾಡ್ದಿದ್ದೇರು ಬೆಚ್ಚವರೆ. ಅರೆ ಗಾಯ್ಸ್, ಬರ್ಡೇ ಬಾಯ್ ಹಾಕೋರಿಗೆ ಕುಡರಿ ಗುರ್ಕೆ ಐತಿಲಿ ಚಾದ ಕಪ್ಪು ಕಿಚಿ ಕರ್ಲಿ ಕಿಚಿ ಕರ್ಲಿ. ಅವರ ನಾಟಕ ಬರ್ತೀನಿ. ದೀಪಕ್ ಶೆಟ್ಟಿ ಇತ್ತೆ ಕಬಾಬ್ ಮಸಾಲೆ ಪಾಡ್ದಾಂಡು already. Hello guys, welcome back to new vlog. ಎಂಚೋಲರ್ ಮಾತಾ ಮಾತೆರ್ಲ ಸೌಖ್ಯ. ಎನ್ನ ಇನಿ ಬರ್ಡೇ. ಇತ್ತೆ ಏರ ಲಗದು ಬೊಕ ಕೋಡೆಯಾನು ನಿಗಲಿಗ್ ಪಂಡ್ರೆ ಅಪ್ಡೇಟ್ ಕೊಡ್ದಿತ್ತುಚಿ. ಕೋಡೆ ವಿಡಿಯೋ ಎಂಕ ಪಾಡ್ರೆ ಆತುಜಿ. ಬನ್ನಗ ಎನ್ನ ಮಾಮಿ ಪುರ ನಮ್ಮತ್ತು ಎನ್ನ ಕುಡಂಜಿ ಮಾಮಿ ಅರು ಅರೆಗ್ ಚಾಲಡ್ ಕಾರ್ ಸ್ಲಿಪ್ ಆದ್ ಆರ್ ಬೂರ್ದಿತ್ತೇರು ಕಾಂಡೆ. ಅಂಚ ಆರ್ನ ಕಾರ್ ಫ್ರ್ಯಾಕ್ಚರ್ ಆತಂಡ್. ಬೊಕ್ಕ ಯಾನ್ ಕಾಂಡೆ ಪಾಸ್ಪೋರ್ಟ್ ಕರೆಕ್ಷನ್ ಮಲ್ಪರೆ ಪೋತಿದೆ. ಬೊಕ್ಕ ಅಡಿಗೆ ಪೋಯಿನಿ ಡೈರೆಕ್ಟ್. ಬೊಕ್ಕ ಹಾಸ್ಪಿಟಲ್ಗೆ ಪೋಯಿನ ಬಂದಾಗ ಬೈ ಆತಂಡ್. ಅಂಚ ಹಿಂಗೆ ದಾಲ ವೀಡಿಯೋ ಪೂರ ಬುಡ್ರೆ ಆತುಜಿ. ಇನಿ ಐತೆ ನಮ್ಮ ಲವ್ಲಿ ಉಲ್ಲೆರ್. ಕೋಡೆ ನೈಟ್ಗ್ ಜನ ಅವ್ರು ಏರ್ಲ ಇಜ್ಜೆರ್. ಅಂಚ ಪೊಣ್ಣು ಪೊಂಜೋಲೆ ಬೋಡವ್ರು ಅಂತಾರೆ ಒಂಜಿ ಲೇಡಿ ಆಯ್ ಬೊಕ್ಕ. ಸೊ ಅಂಚ ಅಮ್ಮ ಪೋತಿರು. ಎಂಕ್ ದಾದ ನಂಜಿ ಫೀಲ್ ಆಂಡ್ ಪನೋಡು ಒಂದು. ನಮ್ಮ ಏಪ ಹೆಂಗ್ ಇಪ್ಪುವ ಪನ ಹೆಂಗ್ ಬನ್ನ ಇತ್ತೆಲ ಹೆಂಗ್ ಎಂಚ ಪನ ಪನ ಒಂಜಿ ಏಜ್ ಉಪ್ಪುಂಡು. ಇತ್ತೆ ನಿಕಲಿಗೆ ಒಂಜಿ ಆ ಎಕ್ಸೈಟ್ಮೆಂಟ್, ಇದು ಬರ್ಡೇ ಒಂಜಿ ಸ್ಪೆಷಲ್ ಡೇ ದಾಲ ಇತ್ತು, ಒಂಜಿ ಎಕ್ಸೈಟ್ಮೆಂಟ್ ಉಪ್ಪುಂಡು ಫುಲ್ಲು. ಆಂಡ ಇವೆಂಚುಲಿ ನಮ್ಮ ಏಪ ಅಂತೆ ಮಲ್ಲ ಅವ ಅವ ಪೋಪ ನಮಕ್ ಅದು ಇಂಟ್ರೆಸ್ಟ್ ಒಪ್ಪುಜಿ. ಇತ್ತೆ ಎಂಕ್ ಪರ್ಸನಲಿ ಎಂಕ್ ಊಲ ಇತ್ತೆ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪುನ ಆವಡ್ ಅಪುರ ಎಂಕ್ ಇಷ್ಟ ಇಜ್ಜಿ ದಾಲ. ಪನ ನಮಕ್ ಏಜ್ ಆವೊಂದು ಅವನ್ ಪೋಯಿ ಲೆಕ್ಕನೆ ನಮ್ಮ ಆತ್ ನಮಕ್ ಆತ್ ಇಂಟ್ರೆಸ್ಟ್ಲ ಇಜ್ಜಿ, ಪೋಯ್ಟ್ಲ ಇಂಟ್ರೆಸ್ಟ್ ಉಪ್ಪುಜಿ ಸೆಲೆಬ್ರೇಷನ್ ಅಂತ ಆವಡ್ ಐಟ್ ನೆಟ್ ಪೂರ. ಅತ್ ಎಂಕ ಅಂದ್ ಎಂಕ್ ಪರ್ಸನಲ್ ಎಂಕ್ ಅಂಚ ಆಪುಂಡು ಅತ್ ನಿಗಲೆಗ್ಲ ಅಂಚನೆ ಫೀಲ್ ಆಪುಂಡು ಎಂಕ್ ಗೊತ್ತುಜಿ. ಅಂಚ ಒಂಜಿ ಪಾತೆರ ಶೇರ್ ಮಲ್ಪೊಂದಿತ್ತು, ಅಂಚ ಶೇರ್ ಮಲ್ತೀನಿ ಒಟ್ಟುಗು. ಚಲೋ ಗೈಸ್, ಅಮ್ಮ ಇಜ್ಜೆರ್. ಸೊ ಇತ್ತೆ ಯಾನ್ ಚಾ ಮಲ್ಪೆ. ಜೋಕುಲು ಲಕ್ಕುದಿಜೆರ್. ಅಂಚ ಅದು ದಾಲ ಕೇನುಜಿ ಬೊಬ್ಬೆ ಪೂರ. ದಪ್ಪ ಚಾ ಮಲ್ಪುಗ. ಬರ್ಡೇ ದುಂಬೆಂಚ ಬಂದಾಗ ದುಂಬದ ಟೈಮ್ ನಮಕ್ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪೊಂದು ಆಸೆ ಉಪ್ಪುಂಡು. ಆಂಡ ದುಂಬದ ಟೈಮ್ ಸೆಲೆಬ್ರೇಷನ್ ಮಲ್ಪರೆ ನಮಕ್ ನಮಡ ಕಾಸು ಉಪ್ಪುಜಿ. ಆಂಡ ಇತ್ತೆ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪರೆ ನಮಕ್ ಇಷ್ಟ ಇಜ್ಜಿ. ಆಂಡ ದುಂಬದ ಲೆಕ್ಕ ನಮ್ಮಡ ಕಾಸು ಇಜ್ಜಿಂದತ್ತು ನಮ್ಮ ದೇವೆರ್ ಐತ ತಕ್ಕ ಮಟ್ಟ ಕೊರ್ತೇರು. ನಮಕ್ ಬರ್ಡೇ ಒಂಚೂರು ಆಂಡ ಸೆಲೆಬ್ರೇಷನ್ ಮಲ್ಪೊಲಿ ಪಂದ. ಆಂಡ ನಮಕ್ ಅವು ಒಂಜಿ ಇಂಟ್ರೆಸ್ಟ್ ಇಜ್ಜಿ ಸೆಲೆಬ್ರೇಷನ್ ಮಲ್ಪರೆ. ನಮ್ಮ ಅಮ್ಮಡ ಪೂರ ನಮ್ಮ ಒಂಜಿ ಶಾಲೆಗ್ ಜೋಕ್ ನಮ್ಮ ಶಾಲೆದ ಕ್ಲಾಸ್ಮೇಟ್ ನಗಲೆ ಚಾಕ್ಲೇಟ್ ಕೊರ್ರೆ ಅಮ್ಮಡ ಪೂರ ಏತರ ಅಂದನು ಪಾಪ. ಅದಗ ಪನ್ಪುನ ಅದಗ ರಡಲ ಅಮ್ಮಡಲ ಅದಗ ದಾಲ ಇತ್ತಿಜ್ಜಿ. ಅಂಡಲ ಏನಾಂಡಲ ಮಲ್ತೆ ನಮ್ಮ ಇಂಕ್ ಶಾಲೆದ ಕ್ಲಾಸ್ಮೇಟ್ ನಗಲಿಗೆ ಚಾಕ್ಲೇಟ್ ಕೊರ್ಪಿಲಕ್ಕ ಪೂರ ಪಕೆಟ್ ಕಂತ ಕೊರೊಂದಿತ್ತೇವೆ, ಆರಿಗೆ ಪಕೆಟ್ ಕಂತ ಕೊರೊಂದಿತ್ತೇವೆ. ಅಂಚ ಒಂಜಿ ಕೆಲವು ನೆನಪಾಪುಂಡು. ಒಂಜಿ ಟೈಮ್ ಉಡೆ ನಮ್ಮ ಇಂಕ್ ಎನ್ನ ಬರ್ಡೇ ಎಂಚ ಸೆಲೆಬ್ರೇಷನ್ ಮಲ್ದಿರ್ ಪನ್ನಾಗ ಪನ್ನದಾಗ ನಮಕ್ ಇಂಕ್ ಆತ್ ಉಂದ್ಲ ಇತ್ತುಜಿ. ಮಸ್ತ್ ಎಲ್ಲ ಇತ್ತೆ. ಅಮ್ಮ ಕಿರಿಂಗ್ ಕಿರಿಂಗ್ ಬೇಕು ಕೇಕ್ ಕೇಕ್ ಕಟ್ಲಕ್ಕ ಮಲ್ದಿರ್ ಪನ್ನ ಅರೆ ಒಟ್ಟರಾಶಿ ದಾಂಡ್ಲ ಮಲ್ಪೋಡು. ಅದಾಗ ಕೇಕ್ ಊರಾಗೆ ತಂದ ಬಿಡ್ಲಿ ಒಂಜಿ ಚಾಕ್ಲೇಟ್ ತಂದಲ್ಲ ಅದಾಗ ಅದು ಇತ್ತು ಅಮ್ಮಗ. ಸೊ ಆ ಟೈಮ್ ನಮ್ಮ ಕಿರಿಂಗ್ ಬೇಕಾದ ಎಂಕುಲು ಪಕ್ಕ ಕಿರಿಂಗ್ ತಿಂತೀವಿ ಆ ಟೈಮ್. ಸೊ ದಾದ ನಾವು ಪೂರ ಎಂಕ್ ನೆನಪಾಂಡಿಗಳ್ಡ ಪನ್ಕ ಬಂದು ಅಂಚ ನಿಗಳ್ಡ ಶೇರ್ ಮಾಡ್ತೀನಿ. ಹೊರ್ತಿನ ಗೋಡೆ ಬಾರಿ ಪ್ಲಾನ್ ಒಂದಿತ್ತು. ರಾತ್ರಿಗೆ ಏನಂಜ ಜಪ್ಪರೆ ಬಿಡ್ತು ಸ್ವಲ್ಪ 12 ಗಂಟೆಗೆ ಅಲ್ಲಿ ವಿಶ್ ಮಲ್ಪನ ಮಟ್ಟ ಎಂಕ್ ಜಪ್ಪರ್ ಇತ್ತಿಜಿ. ಸೊ ರಾತ್ರಿ 12 ಗಂಟೆ ಎಲ್ಲ ವಿಶ್ ಆಯ್ ಬಕ್ಕ ಇನ್ನು ಅಮ್ಮನ ವಿಶ್ ಬತ್ತ ಅದು ಅಮ್ಮನ ಕಾಲ್ ಬತ್ತನು ಹಾಸ್ಪಿಟಲ್ ಹಿಡ್ದು ಹ್ಯಾಪಿ ಬರ್ಡೇ ಮಗ ಬಂದು. ಐಡು ಬಕ್ಕ ಒಂಜಿ 10 ನಿಮಿಷ ಆಯ್ ಬಕ್ಕ ಎಂಕುಲು ಬಕ್ಕ ಜತ್ತೀನಿ. 10 10 15 ನಿಮಿಷ ಆಯ್ ಬಕ್ಕ ಬಕ್ಕ ಕೋಡೆ ಬರ್ತಿನ. ರಾತ್ರಿಗೆ ಪ್ಲ್ಯಾನ್ ಇತ್ತು ಏನೋ ಬಯ್ಯ, ಸಾರಿ, ಬಯ್ಯ ಪ್ಲ್ಯಾನ್ ಮಲ್ತೊಂದಿತ್ತು. ಲಕ್ಕಿ ಕೂಡ್ಲೆ ಜೋಕುಲ್ಲ ಯಾನ್ಲ ಪೂರ ಲಕ್ ಸುರುಕು ವಿಶ್ ಮಲ್ಪುನು ಅಂಚ ಇಂಚ ಅಂದೆ. ಕಾಂಡೆ ಸುರುಕು ಲಕ್ಕಿನೇ ಯಾರು ಅಕುಲು ಪೂರ ಬುರೊಂದಿರು ಇತ್ತೆಲ್ಲ ಪೂರ ಸೋಂದಿರು. ಯಾನ್ನ ಲಕ್ಕದ ಚಾವ ಮತ್ತನೆ ಗಾಯ್ಸ್ ತುಲೆ ಬರ್ಡೇ ಬಾಯ್ಡ ಪೂರ ಬೇರೆ ಅನ್ಪೊಂದುಲ್ಲ ಪೂರ್ವ ಇಲ್ಲು ಕ್ಲೀನ್ ಮಲ್ಪರೆ ಬರೊಂದುಲ್ಲುಲ್ಲು ಅಂಡ ಇತ್ತೆ ಪೂರ ಇಜ್ಜುರ್ತದೆ ತುಲೆ ಬರ್ಡೇ ಬಾಯ್ಡ ಬೇರೆ ಅಲ್ಪ ತುಲೆ. ಬರ್ಡೇ ಬಾಯ್ ಪನ್ಯ ಇಲ್ಲ. ಅಲ್ಲೇ ಪಿದಾರ್ದೇರು ಪೂರ. ಗಾಯ್ಸ್, ನೀ ಬರ್ಡೇದಲ್ಲೇ ಕೊಡು. ಯಾನು ದೇವಸ್ಥಾನ ಬಿದಾರ್ದೆ, ಯಾನು ಮಾತ್ರ ಏನೊಟ್ಟಿಗೂ ನಮ್ಮ ಪುಟಾಣಿಲು ಪೂರ ಪಿದಾರ್ದಿರಪ್ಪೋ. ಪಪ್ಪ ಚಪ್ಪಲ್ ದೋಜ ಪವನು ಅಗ ಚಪ್ಪಲ್ ಎಂಕುಲು ಅಂತ ಮಿತ್ತಿಗೆ ತೀಪಿನಿ ಕೈಗೆ ತಿಕ್ಕಂಡ ಪಾಡೊಂದು ಜಾಲ ಹಿಡಿತಿರಿ. ಕೆಲ ಮೇಡಮ್ಲ ಪಿದಾರ್ದೇರು ಮತ್ತೆ ಬೊಲ್ಕಿರ್ ಗಾಯಣ ಯಾನ ಬರ್ಪೆ ಯಾನ ಬರ್ಪೆ ಸುರಾಂಡು. ಹಾ, ಉಂಡು ಉಂಡು ಯಾ ಪಾಡುವೆ ಬಲ್ಲಪ್ಪ. ಚಲೋ ಗಾಯ್ಸ್, ಪಿದಾರಿಯಾ. ಹಾ, ಪರ್ಸೋದ ಬೈ ನನಗೆ ಜಾಸ್ತಿ ಓದಿಕ್ಕುವ. ಬೊಡ್ಚ ಮಂಚಗಲ್ ಪೋಪು ಜನ ಬುಕ ತೂಲೆ ಗಾಯ್ಸ್, ಮೇರೆ ಒಂಜಿ ಹೆಲ್ಮೆಟ್ ಒಂಜಿ ಪತೊಂಡ್ರೆ ಉದಾಸೀನ ತುಲೆ. ಓ ಪಿನಿ ಅನ್ನ ಹಾ ಅಮ್ಮ ಬಿಡ್ಚೆ. ಹ್ಮ್. ಬಾಯ್ ಬಾಯ್, thank you ಅಲ್ಲೇ, thank you. ತೂವೊಂದು ಗುರ್ತಾಲ್ತ ಏರು ಒಂದು. ಓಡ್ತಿನ ಉಂಡು ಬಡ್ಡೆ ಬಾಯ್ತಲ್ಲ ಎಂಕಲ್ಲ ಜಿಗ್ಗ ರೈಸ್ ಉಂಡು ವೈಟ್ ಡ್ರೆಸ್ ಅಗಲಿಗ ಒಂಬತ್ತು ಒಂದು. ಸ್ವಾಮಿ. ಅಮ್ಮೇರ್ಲಕ್ಕನ. ರಕ್ಷಣೆ ಕಾಪುಲೆ ಗೋಯಿನಾಲ್ ಬತ್ತಿನದು. ಇಂಕೆಲ್ಲ ಒಂದು ಉದಾಸಿಂದ ಅಣ್ಣ ಅಡ್ಡ ಬೂರುಂಡು ಒಂದು ಮಾತ್ರ ಎರಡು ಸಲ ಬೂರುಂಡು ಅಡ್ಡ. ರಡ್ಡಾಸ್ ಮೂಸಲ ಬೂರು. ಅಂದ. ಬಲೆಪ್ಪ. ಐಸ್ರೆ ಬಾರಿ ಗಾಳಿ ಜೋರುಂಡು. ಅಪ್ಪ ಗಾಳಿಯೇ ಬರೀ ಮುಟ್ಬಾರ್ಗ. ಹ್ಞೂ, ಮುಟ್ಬಾಡ್ಲಿ ಮುಟ್ಬಾಡ್ಲಿ. ಗಾಯ್ಸ್, ಬನ್ನಾಗ ಜೋರು ಬರ್ಸ. ಎಂಕುಲು ಗಣಪತಿ ದೇವಸ್ಥಾನ ಬಿದಾಡ್ನಿ ಅಲ್ಲ, ಗಣಪತಿ ದೇವಸ್ಥಾನ ಬಿದಾಡ್ರೆ ಬನ್ನಾಗ ಅಲ್ತಿರೋದು ವಿಷ್ಣು ದೇವಸ್ಥಾನ ಬನ್ನಾಗ ಜೋರು ಬರ್ಸ. ಎಂಕಲ್ನ ಚಂಡಿ ವರ್ತಿ ಯೋಗ ಚಂಡಿ ಆತಜೇರು. ಅಲ್ಲ ಗಾಯ್ಸ್, ಎಂಕುಲು ಬಾರಿ ಬರ್ಸೋಕೆ ಟ್ರೆಕ್ಕಿಂಗ್ ಬೇದಲ್ಲಿ. ಇದಕ್ಕೆ ಪೂರ ಕಾರಣ ಅಪೂರ್ವ. ಯಾನ್ ಬಂಡೆ ವಿಷ್ಣು ದೇವಸ್ಥಾನ ಬಿದ ಹೋಗಿದ್ದೆ ಒಟ್ಟಿಗೆ ಗಣಪತಿ ದೇವಸ್ಥಾನ ಬರಡಿತ್ತಂಡೆ. ಅಂಚ ಗಣಪತಿ ದೇವಸ್ಥಾನ ಬತ್ತ ದೇವಸ್ಥಾನ ಮುಟ್ಟಲ್ಲ ಮುಟ್ಟುಜ ಅರ್ಧೊಡೆ ಬರ್ಸ ಆತಂಡೆ. ಐತೆ ಕೋಪ ಬರ್ಸ ಕಮ್ಮಿ ಆಂಡೆ. ಇದ್ರಗನ ಇದ್ರಗನ. ಅವ್ರೇನು ಕೊಡ್ತಿದ್ದೆ? ಗಾಯ್ಸ್, ಆಂಡು ಎಂಗು ದೇವಸ್ಥಾನ ಬರ ಪೋಯ ಪೋದಿತ್ತೆ. ಅಪೂರ್ಣ ಅಲೆ ಅಪೂರ್ಣ ಅಮ್ಮನಿಲ್ಲ ಬೇದ ಅಲ್ಲೇ ಕುಲ್ದೇಪುರ ಬೊಕ್ಕ ಕೋರಿಗೆ ತಂದುಂಡು. ಒಂಜಿ ಕೋರಿಗೆ ತಂದು ಅಂಚನೆ ನಮ್ಮ ಸೀದಾ ಇಲ್ಲ ಬೋಕ. ಹಾ, ಕಕ್ಕನ ಪಪ್ಪನ ಏನ ಅನ್ಪ ಮಾರೈತಿ. ವಿಷ್ಣು ದೇವಸ್ಥಾನ ಮತ್ತೆ ಇಲ್ಲಿ ಗಣಪತಿ ದೇವಸ್ಥಾನ ಅಲ್ಲೇ ಅಭಿನ ಜೀಟಿಗೆ ಬರ್ಸೋಗ ಮಂದಿರ ಬರಬಾರ್ದು ಬೆಚ್ಚವಾಲ್ತಂದಲ್ಲಿ. ಅಭಿನ ಜೀಟಿಗೆ ಮಂದಿರ ಪಾಡ್ದಿದ್ದೇರು ಬೆಚ್ಚವರೆ. ಅಭಿ ಮಿಸ್ ಮಾಡ್ತಂದಲ್ಲ ಐಕ್ ಬಿನ ತೂಲ ಜೀಟಿನ. ಗಾಯ್ಸ್, ನಮ್ಮ ಆ್ಯಕ್ಚುಲಿ ಬರ್ಡೇದ ಪೂರ ಪ್ಲ್ಯಾನಿಂಗ್ ಅಂತ ಎಂತ ಸೆಲೆಬ್ರೇಷನ್ ಮಲ್ಪುನ ಪ್ಲ್ಯಾನ್ ಇತ್ತುಜಿ. ಬಟ್ ಸ್ಟಿಲ್ ಒಂಜಿ ಫ್ರೆಂಡ್ಸ್ Party ಮಲ್ಪೊಡೊಂದು ಇತ್ತಾರೆ. ಅಂಡ ಅವುಲ ಎಂಕುಲು ಕ್ಯಾನ್ಸಲ್ ಮಲ್ತದೆ ಪನ್ನಗ ಎಲ್ಲಂಜಿ ಟ್ರೆಕ್ಕಿಂಗ್ ಬೋರ್ಡ್ ಸೊ ಅಂಚ ಎಂಕೆಲ್ಲ ಟ್ರೆಕ್ಕಿಂಗ್ ಪೋಪಿನ ಥರದ್ದು ಒಂದು ಪ್ಲ್ಯಾನ್ ಕ್ಯಾನ್ಸಲ್. ಅಂಚ ತೂಕ ಏನು ಹಾಕೊಂಡು. ಪೋಪಿನ್ ಸೀದಾ. ಏನ ಬೈಕ್ ಒಂದು. ಮಾಮಾ ಅಯ್ಯೋ ಏರ್ನ ಬೈಕ್ ಮಾಮ ಅಲ್ಲ ಮಾಮನ ಬೈಕ್ ಕರೆಕ್ಟ್ ಗೊತ್ತುಂಟು ಅಬ್ರು ಮಾಮಗೆ ಓಲೆ ಮಾಮ ಒಲ್ಲೇರು ಮಾಮ ಒಲೆ ಮಗ ಗಾಯ್ಸ್ ಇತ ನಮ್ಮ master chef Mrs Apoorva Shravan ಶೆಟ್ಟಿನ ಏನು ರೆಡಿ ಒಂದುಂಟು ಚಿಕನ್ ಸುಕ್ಕುವಾಗ ಕರೆಂಟ್ ಇಜ್ಜಿ ನಮ್ಮ ಇಲ್ಲ ಇತ್ತೆ ಬನ ಇನ್ವರ್ಟರ್ ಒಂದುಂಡು ಮರ ನಿಂಜಿ ಎಲ್ಲ ಬಂದಿತ್ತೀರು ಇನ್ವರ್ಟರ್ ಮಿಕ್ಸಿ ಆಪುಜಿ ಸೊ ಅಂಚ ಇತ್ತೆ ಪ್ರಿಪೇರ್ ಪೂರ ಮಲ್ತೊಂದುಲ್ಲ ಕರೆಂಟ್ ಬನ ಲೇಟ್ ಅವು ಮೇ ಬಿ ಗೊತ್ತುಜ್ಜಿ ಇತ್ತೆ ಬನ ಬರ್ಸಲ ಮೊಗಲ್ ಬಾರ್ದಲು ಇತ್ತೆ ಅಂಚಿ ಕಾಲ್ ಮತ್ತೆ ಕೇನ್ಗೆ ಹೋಯ್ಕಲ್ಲ ಸುರುಕು ಪನ್ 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 ಗಾಯ್ಸ್ ನಿಗಲು ಏಪಲ ಸಾಂಗ್ ಮಾಡ್ರೆ ಬರೋದು ಅಪೂರ್ವ ಇತ್ತು ಸಾಂಗ್ ಮಾಡೋದು ಇತ್ತು ಅಡೇ ಮಿಸ್ ಆಣ ಒಂಚೂರು ರೆಕಾರ್ಡ್ ಮಲ್ಪನಾಗ ಬನ್ನಿ ಸಾಂಗ್ ಬನ್ನಿ ಒಂಜಿ ಆತೇನಾ ದಾ ಮಗ the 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 ಆದೆ ಮಗ ಅಂತಲೇ ಅಂಕಲ್ಲ ಸಿಂಗಾರಿ ಹಾ ದಾದಾಡಪ್ಪಾಗ ಹಂಗೆ ಬನ್ನಿ ಮಗ ಪಸಂಗಿ ಅಪ್ಪನ ಪಶು ಮಗ ಪಶು ಅಂಗಿ ಮಗ ಪಪ್ಪನ ಇನಿ ಒಂದಿನ ಉಪ್ಪಡು ಮಗ ಬಲ್ಲೆಜಿ ಬಕ ಪೊಂಡ ಇನ್ನೊಂದಿನ ಉಪ್ಪಡು ಎನ್ನ ಆಯಿಗ್ ಮೋಗದಿಲ್ಲ ಪಪ್ಪನ ಮಿತ್ತ ಹಗ್ಗದಿಲ್ಲ ಪಪ್ಪನ ಆಯ್ ಆರು ಅಲ್ಲೇ ಆಯು ಹಗ್ ಮಲ್ಪನ ಪಪ್ಪನ ಆರು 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 ಹಗ್ ಮಲ್ಪನ ಅಲ್ಲ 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 ಹಗ್ ಮಲ್ತೀನಿ ಅಲ್ಲಿ ಬೇತನೆ ಲೋ ಕೊಡಲ್ಲ ಅಲ್ಲಿ ಗಾಯ್ಸ್ ತುಲೆ ಬರ್ಡೇ ಬಾಯ್ ಒಂಜಿ ನೆಮ್ಮದಿ ಒಂಜಿ ನೀ ಕುಲ್ಲರ ಬುಡುಪುಜೋಲು ಇತ್ತೆ ತಾರಾಯಿ ಬೀರೋಡಿಗೆ ತಾರಾಯಿ ಬರದಿತ್ತು ತಾರಾಯಿ ಬೀರೋಡಿಗೆ ಮೊಗಲೆ ಒಂಜಿ ಬರ್ಡೇ ಬಾಯ್ ಒಂಜಿ ಚೂರ್ಲ ಒಂಜಿ ಕನಿಕಾರ ಇತ್ತು ಬರ್ಡೇ ಬಾಯ್ ಕೋಡಿ ಇಂಜಿಂಗ್ ಬಾರ್ ನೆರಂದುಲ್ಲ ಅಲ್ಲಿ ಎನ್ನ ಬಡ್ಡೆದ ನೀರು ಹಾಕಿನ ಪೋರ ignore guys ignore okay guys ನಮ್ಮ ರೆಡಿ ತಾರಾಯಿ ಬೀರೇ ಬೈ ನಮ್ಮ ತಾರಾಯಿ ಬೀರೇಗ ರೆಡಿ ಈ ಈ ಸರ್ತಿ ಗುರಿ ತಾರಾಯಿ ಬೀರ ತೂತು ತಾಯಿ ಕಿನಿಕರೆ ತಾರಾಯಿ ಬೀರೇ ಬಂದು ಅದೇ ಗಾಯ್ಸ್ ತುಲೆ ತುಲೆ ಬರ್ಡೇ ಬಾಯ್ ಹಾಕೋಲ್ಗೆ ಬರ್ಡೇ ಬಾಯ್ ಹಾಕೋ ಒಂದೊಂದು ಎಂಚಿನ ಒಂಜಿ ಪೊಣ್ಣು ತಗೊಂಡು ಎಂಚಿನ ಗಾಯ್ಸ್ ಅಲ್ಲಿ ಬರಂದಿವು ಕರೆಕ್ಟ್ ಅಲ್ಲಿ ಮೊನ್ನೆ ಕರೆಕ್ಟ್ ಪೊಣ್ಣತ್ತ ಅಲ್ಲಿ ಪೊಣ್ಣು ಸೊ ಗಾಯ್ಸ್ ಹೆಂಗಾರೆ ಚಾ ನಮ್ಮ ಇಲ್ಲಡು ಏರ್ತಲ್ಲ ಪರ್ನಲ್ಲ ನಮಕ್ ಕಮ್ಮಿ ನಮ್ಮ ಚಾ ಗಡಿಗಡಿಬೋಡು ನಮ್ಮ ಚಾಯಿ ಪ್ರಿಯರು ಪೂರಗುಲ್ಲ ಮೋಲ್ಲಾತಿ ಮೋಲ್ ಗುರ್ಕೆ ಬರ್ಪೋಲು ಒಂದೊಂದು ಗುರ್ಕೆ ಚಾ ಅಲ್ಲೇ ಕುಡಿಯಲೆ ಬತ್ತಿ ಕುಡಿಯಲಿ ಗುರ್ಕೆ ತೇತುಲಿ ಚಾದ ಕಪ್ಪು ಒಂದೇ ಲೋಟೆಡ್ ಒಂದೇ ಲೋಟೆಡ್ ಚಾಲ ಬರ್ಪೆ ಅಲ್ಲೇ ಒಂದು ರಜ್ಜ ಅಂತ ಯಾಕಂದ್ರೆ ರಿಪೇರಿ ಒಂದುಂಟು ಮಗನೇ ಒಲಡಲ್ಲ ಗುಜಿರಿ ವೆಜ್ಜರ ಇತ್ತನ ಬಲ್ಲೆ ಮಗ ಬರ್ಪೇರು ಹಾಯ್ ಹಾಯ್ ಆರು ಹಾಯ್ ಮಲ್ಪೆ ಬಲೆ ಹಾಯ್ ಮಲ್ಪೆ ಬಲೆ ಹಾಯ್ ಆರು ಹಾಯ್ ಮಲ್ಪೆ ಬಲೆ ಆರು ಬಲೆ ಬಾಯ್ ಬಾಯ್ ಹಾಯ್ ಮಲ್ಪೆ ಆರು ಹಾಯ್ ಮಲ್ಪೆ ಕಿಚಿ ಕೊರ್ಲಿ ಕಿಚಿ ಕೊರ್ಲಿ ಒಂದು ಡೈರೆಕ್ಟ್ ಮೊಬೈಲ್ ಮತ್ತೊಂದು ಕಿಚಿ ಕೊರ್ಲಿಯಾ tata tata I love you papa I love you ಅಲ್ಲಪ್ಪ I love you I love you ಅಲಂಜಿ ಎಂಚಿನ ನನ ಮಾಡಿ ಮಾರ ಅಲಂಜ ಇಷ್ಟುಲೆ ಗಾಯ್ಸ್ ಎನ್ನ ಕಣನ ಕೋಡೆ ಪತ್ರಾಡ್ ಗಂಟೆ ಶುರು ಆತನೆ ದಾಲ ಪಂಡಜ್ಜಿ ಇದಿನ ಕಣನ ಬಡ್ಡೆದಾನಿ ಇಂಚ వంಡತ ಈ ಬಡ್ಡೆದಾನಿ ಅಂಚ ಕೇನ್ ಹಂಗ ಮಾರ ಅಂಚ ಅಲ್ಲ ನೆನಪಿನಿ ಹೆಂಗೆ ಬರ್ಡೇ ನೀರು ನೆನಪಿರದೆ ಗಾಯ್ಸ್ ನೀರು ನಮ್ಮ ಮದ್ಮೆ ಅದು ಹೊಸ ಹೊಸ ಇತ್ತೀರೆ ನಿಗರೆ ಮದ್ಮೆ ಪುರ ಹೊಸ ಫಸ್ಟ್ ಆಪಡೋದು ಪುನಃ ಫಸ್ಟ್ಗೆ ಮದ್ಮೆ ಪುರ ಪಸತ್ ಆಪಡೋದಾ ಪಸತ್ ಆನಾಗ ಮಾತ್ರ ಕಮ್ಮೆನ ಬಕ್ಕ ಪುರ ಇಂಚನೆ ಸಸಾರ ನಮ್ಮ ಸಸಾರಪ್ಪ ಗೊತ್ತಾಡೆ ನಾ ಹಿಡಿದು ಕಾಡೆ ತುಲೆ ಗಾಯ್ಸ್ ಬರ್ಡೇ ಸಮೇತ ಮೂಲ ಒಂಜಿ ನಮ್ಮ ನಮ್ಮನಂತ ಏನನ್ನು ಈರ್ ಬಡ್ಡೆದಾನಿ ಮಾತ್ರ ತಿಂಕ್ ಹೆಂಗ್ ಪ್ರತಿದಿನ ಬರ್ಡೇ ದಿನ ಸ್ಪೆಷಲ್ ಮಾರೈತಿ ಇಂಚ ಹೆಂಗ್ ಸ್ಪೆಷಲ್ ಆರದು ಹಿಂಗ್ ಎಂತ ಅಂತ ಅವರ ನಾಟಕ ಬರ್ತೀನಿ ಅಯ್ಯ ಅವರ ಮೂಡು ಅಪ್ಪಂಡ ಹೋಗಿ ಬರ್ಡೇ ಬರ್ಡೇ ವಿಶ್ ಮಾಡ್ಬೋದು ಎಂಕಿ ಒಂಜಿ ಪ್ರತಿ Emotional, damn it! ಆಣದೆ ಗೈಸ್ ಬಡ್ಡಾನಿ ಮುಂಚೆ ಫಸ್ಟ್ ವಿಶ್ ಮಾಡ್ಕೊಡು ಗೊತ್ತಾಣದ ಕೋಡ ಜಪ್ ಜತ್ತಾರ ಬಿಡ್ತೀನಿ ನಿಜ ಯಾ ಜಪ್ಪ ಜಪ್ಪ ಬಿಡಿ ವಿಜ್ಜು ಜಪ್ಪರಿ ಜಪ್ಪರಿ ಜನ್ನದ ಫಸ್ಟ್ ವಿಷಯ ಅವಳು ಎಂಚಿನ ಪೂರ ಅವಸ್ಥೆ ಗೈಸ್ ಮದ್ವೆ ಏತ್ ಬರ ಬಂಗೊಂಡು ಮದ್ವೆ ಅತ್ತ ಹಿಡ್ದು ಮುಲ ಐತೈತಿ ತುಂಬಲ ಅದ್ದಿನ ಇತ್ತಿರು ಅಡ ಓಕೆ ಬಲ್ಲೆ ಜದಾಗ ಬುಟ್ಟಡಿತ್ತು ಜಲದ ಯಾವ ಜಸೋ ಇತ್ತ ಬಲ್ಲೆ ಇತ್ತು ಇತ್ತು ಜಪ್ಪು ಕಾರಣ ಉಡುಪು ಜೋರು ಲಾಸ್ಟ್ ಟೈಮ್ ಒಂದು ಲಾಸ್ಟ್ ಟೈಮ್ ಅಲ್ಲ ತುಂಬಾ ಮದ್ವೆ ಆದಾಗ ಸುರು ಸುರು ನಮ್ಮ ಒಂದು ಬಟ್ಟೆ ಬರ ನೈಟ್ 12 ಗಂಟೆ ಕೇಕ್ ಕಟ್ ಬಂದು ಬೇರೆ ಬಂದದ 12 ಗಂಟೆ ಬಟ್ ಎಂಚಿನ ಅವರ ಮರ್ಲಿ ಕಾ ರಾತ್ರಿ 12 ಗಂಟೆಗೆ ಅಂತ ಕೇಕ್ ಕೂಡ ಕಟ್ ಅವರು ರಾಂಗ್ ಗೈಸ್ ಅವರು ಮಲ್ಕೊಡ್ತೀರಲ್ಲ ಒಳ್ಳೆ ನಿದ್ರೆ ಹಾಲು ಅಂತ ನೀವು ಲೇಬಲ ಕೇಕ್ ಕಟ್ ಮಾಡ್ಬಿಟ್ಟು ಎನ್ನ ಪ್ರಕಾರ ಎನ್ನ ಪ್ರಕಾರ ನಿದ್ರೆ ಹಾಲು ಲೇಬಲ ಕೇಕ್ ಕಟ್ ಮಾಡ್ಬಿಟ್ಟು ವಾಣಿ ಬಂದು ಅವ್ರು ಆದಾಗ ಕೇಕ್ ಕೂಡ 12 ಗಂಟೆ ಅದು ಕಟ್ ಮಾಡ್ಕೊಂತೀವಿ ನಾನು ಇವಾಗ ಬಂದೆ ನಾನು ಒಂದ್ಸಲ ಮನೆ ಬಿಡ್ಚಿ ಏಪೋಗ್ಲ ಇವಾಗ ಬಂತು ಆಮೇಲೆ ನೆಕ್ಸ್ಟ್ ಡೇ ಬಂದಾನೆ ಕಾಣೆ ಮತ್ತೆ ಮಧ್ಯಾಹ್ನ ಅವಡು ರಾತ್ರಿ ಅವಡು ಕಟ್ ಮಾಡ್ತದೆ ಆರಾಮ್ಸೆ ಮಾತಾಡ ಎಡ್ಡೆ ಒಣಸ್ ಮಾಡ್ತದೆ ನಮ್ಮ ಮದುವೆ ಏನು ಬರ ಗಾಯ್ಸ್ ಅಂದತ್ತೆ. ಓಕೆ ಗಾಯ್ಸ್, ನಮ್ಮ ಮತ್ತೆ ಒಂದು ದಿನ ಬೇರೆ ಕಂಟಿನ್ಯೂ ಮಾಡ್ಬೋಗಾ. ಓಕೆ ಗಾಯ್ಸ್, ಇಂಚಿನ ಅಪೂರ್ಣ ಬಾರಿ ಬೇಲೆ ಒಂದುಂಡು ಅಪೂರತ್ತೆ ನಮ್ಮ ಪೊಡಿ ಇಜ್ಜಿ ಮಲ್ದಿನ ಗಾಯ್ಸ್. ಮುಡಿಜ್ಜಿ ಚಕ್ಕೆ ಅಂಚೆ ಪೊಡಿ ಕೂಡ ಮಲ್ಪೊಡು guys. ಏನೋ ಒಂದು ಒಂಜಿ ಘಾಟಿ ಮೆಣಸು, ಘಾಟಿ ಮೆಣಸನ್ನು ಕೂಡ ಇತ್ತೆ ಪೊತ್ತುದು ಪೊತ್ತೊಂದು ಪೊತ್ತು ಪೊತ್ಪುನ ಪೊತ್ಪೊಂದು ಪೊತ್ತೊಂದು ಪೋದ ಅಲ್ಡೆ ಅಲ್ಡೆ ಏನೊಂದುಲ್ಲೆ ಪೋದಲಿಡ ಈಗ ಪೊತ್ತು ಮಮ್ಮಿ ಪೊತ್ತುನ್ ಪೊತ್ತುನತ್ಯ ಪೊತ್ಪುನತ. ಪೊತ್ಪೋನು. ಓಕೆ ಗೈಸ್, ಇದು ನಮ್ಮ ಚಾಬರ್ಕ ಅದೇ ಚಾಮಲ್ ತಿಂತೀರಿ ನಮ್ಮ ಚಾಬರ್ಕ ಬಕ್ಕನ ತಿಕ್ಕ ಕಾಣಿಕಲಿ ಗೈಸ್. ಇನ್ನು ಮೇಡಮ್ನ ಕೋರಿ ಸುಕ್ಕ ರೆಡಿ ಆವ ಬತ್ತಂಡು ಆಣದೆ ಇಂಚಿನ ಸಾರು ತಿತ್ತರು ಬಾರಿ ಬೇಲೆ ಪಾಪ ಕಣ್ಣನ ಬರ್ಡೇ ಒಂಜಿ ಒಂಜಿ ಬಾರಿ ಎಕ್ಸೈಟೆಡ್ ಆದ್ ಅವು ಮಲ್ಪಡು ಒಂದು ಮಲ್ಪಡು ಬಂದು ಲಾಸ್ಟ್ಗೆ ಚಿಕನ್ ಸುಕ್ಕಲ ಚಿಕನ್ ಸಾರ್ಲ ಮಲ್ಪು ಮಲ್ಪುನವೇ ಲಾಸ್ಟ್ ಬುಕ್ ಹೋಗುನ ಮಲ್ಪುದಿ. ಅಂಚಾರ್ ಮನಿ ಕಬಾಬ್ ಮಲ್ಪು ಜನ. ಕಬಾಬ್ ಬೊಕ ಕಬಾಬ್ ಪಾಯಸ ಉಂಟು ಇತ್ತೆ. ಕಬಾಬ್ ಉಂಡಿಗೆ ಗಾಯ್ಸ್, ಪಾಯಸ ಉಂಡಿಗೆ ಬಾರಿ ಒಂಜಿ ಬಾರಿ ಲಾಕೆಟ್ ಬಳಸೊಂದುಲ್ಲೇರಿ ನೀ ಎಂಕ್ ಎಂಕಿನಿ ಬಾರಿ ತಮ್ಮನ ಗೈಸ್ ಬಾರಿ ಬನ್ನ ಮದ್ಮೆ ಅದ ಎಂಕಿ ತಮ್ಮನ ಬಾರಿ. ಗಾಯ್ಸ್, ಅರ್ನನೆ ಕಾಸು ಡಾರೆಗೆ ತಮ್ಮ. ಆತ ಉಳ್ಳಾಯ್ಡ್ ಅಪ್ಪೆನ ಅಟಿಲ ಒಂದುಂಡು ಮೂಲೆ ಯಾನೇನ ಜೋಕ್ಲಿನ ತಗೊಂದುಲ್ಲೆ. ಅರೆ ಒಂದೇ ನಮ್ಮ ಬರ್ಡೇ ದಾನಿ ನಮ್ಮ ಒಂದು ಸೆಲೆಬ್ರೇಷನ್, ನಮ್ಮ ಬರ್ಡೇ ಸೆಲೆಬ್ರೇಷನ್ ಮುಂಚೆನೆ ಎವ್ರಿ ಡೇ ವಿತ್ ಆಯು ಆ್ಯಂಡ್ ಆರು. ಅದೇ ಅಪ್ಪ ಏ ಪಪ್ಪ ನೋಡಿ ಜಪ್ಪೊಡಿಗೆಲ್ಲಿ ಜಪ್ಪೊಡಿ ಮಗ ಅಪ್ಪ ಅಣ್ಣ ಸಮಾಧಾನನೇ ಕೊಡೊಂಜಿ ನಂಜಿ ಆಂಡ್ ಇಂಕಲ್ಲ ಇಂಕಲ್ಲ ರಂಜೆಲ್ದಿ ಯಾರು. ಅಲ್ಲ ಗಾಯ್ಸ್, ಪಪ್ಪ ಕೂಡ ಟು ಡೇಸ್ ಫಾರ್ವರ್ಡ್ಗೆ ನಮ್ಮ ಆಯಾರಿಗೂ ಕೂಡ ಟೂ ಟೇಕ್ಸ್ ಪಾಡುನ ಕಾರ್ಯಕ್ರಮ. ನೇಲ್ ಪಾಲಿಶ್ ಒಂಜಿ ಆಲ್ ನಂಜಿ ಆಗಲೆ ಕೈಗೆ ದಿಕ್ಕುಡು ಅವು ಡ್ರಾವರ್ ಇತ್ತೆ ಅದು ಉದ್ದ ಆತೀರಿ ತುಂಬ ಉದ್ದ ಇತ್ತು ಉದ್ದ ಆತೀರಿ ಅಂತ ಅವು ಎದಾ ದಿಕ್ಕನಡನೆ ಪತ್ತೊಂಬತ್ತು ರೂಪಾಯಿ ಮೂರುಂಡಲ್ಲಿ. ಆ ಉಂಡು ಉಂಡಿಯಾ ಆ ಎರೆಗೋ ಎರೆಗೋ ಪಾಂಡ ಪಾ ಪಾಡ್ಗ. ಅಲ್ಲ ಗಾಯ್ಸ್, ಬಾರಿ ಬಾರಿ ಬೇಲೆ ಬಾರಿ ಬೇಲೆ ಅಪೂರ್ಣ ಒಂದು ಏನು ಏನೊಂದು ಹ್ಞೂ ಒಂದು ಬಂಡ ಒಂದು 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 ಬಂಡ. ಡ್ರೈ ಫ್ರೂಟ್. ಅಲ್ಲ ಗಾಯ್ಸ್, ಡ್ರೈ ಫ್ರೂಟ್ಸು ಇಂಚು ಪೂರ ಬ್ಯಾರಿ ಬೇರೆ ಒಂದುಂಡು ಇಂಚಿಡ ನೆಕ್ಕೆ ಬಿ ಸೇಮಿಗೆ ಸೇಮಿಗೆ ಶಾವಿಗೆ. ಶಾವಿಗೆ ಶೇವಿಗೆ ಶಾವಿಗೆ ಅವೆಲ್ಲ ಪೂರ ಪೊತ್ತು ದೀತೋರು ಇಂಚಿನ ಪೇರು ಮಾಡೋದು. ಭಾರಿ ಪ್ರಿಪರೇಷನ್, ಭಾರಿ ಪ್ರಿಪರೇಷನ್. ಅಲ್ಲ ಇಂಚಿನ ಕೂಡ ನಮ್ಮ ಅಸಿಸ್ಟೆಂಟ್ ಬೈದೆ ದೀಪಕ್ ಶೆಟ್ಟಿ. ದೀಪಕ್ ಶೆಟ್ಟಿ ಇತ್ತೆ ಕಬಾಬ್ಗೆ ಮಸಾಲೆ ಪಾಡ್ದಾಂಡು ಆಲ್ರೆಡಿ ಜೋಕ್ ನೋಡಿತ್ತೆ. ಆಸಿ. ಆತುಜಾ ಆತುಜಿಗೆ ಪಾಡೊಂದುಲ್ಲೆಗೆ ದಾಲ್ ಪಣಿತೈ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಶುಂಠಿ ಬೆಳ್ಳುಳ್ಳಿ. ಓಕೆ ಗಾಯ್ಸ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಜಂಜ ಗುದ್ದು ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡ್ತಾರೆ. ಅಲ್ಲ ಗಾಯ್ಸ್, ನಮ್ಮ ಅಟಿಲ್ ರೆಡಿ ಆಗ್ತದೆ. ಇಂಚಿಡು ಪಾಯಸ, ಇಂಚಿಡು ಸಾರು ಆ್ಯಂಡ್ ನಮ್ಮ ಚಿಕನ್ ಸುಕ್ಕಾದಲಿ. ಕೊರಿಯಾಂಡರ್ ಇಜ್ಜಿ. ಕೊರಿಯಾಂಡ್ರ್ ಇದ್ದ ಮೇಲೆ ಇಜ್ಜಿ ಅಂಕಲ್ ಇಂಚಲ್ ನೋಡಪ್ಪ ಬಾರಿ. Thank you so much Apoorva. ಕಬಾಬ್. ಕಬಾಬ್ ಬೈಯಾಗೆ ಗಾಯ್ಸ್. ಓಕೆ, ಮೂತಿಲ್ಲ ಮೂತಿಲ್ಲ ಮಬ್ಬ ಇಲ್ಲ ಪಿದಾಡಿ ಖಂಡಿತ ಪಿದ ಇರ್ತೀವಿ ನಾವಿಲ್ ಸ್ವಲ್ಪ ನಾವಿದ್ದೆ ಡೈಲಿ ಸಾಲಂಜಿ ಐನಾಜಿ ನಾವಿಲ್ಲ ಇಲ್ಲ ಬಿರಾವಡಿ ಅಪ್ಪ ಅಲ್ಲಿ ತುಲಿ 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 ಇಂದೆ ಹಣೆ ಬರತುಲಿ. They. ಅವು ಇಂಚಿ. ವಾ ನಮ್ಮನೆ ರೊಟ್ಟಿ ಬಾಡುನಾ? ಅವು ಎರಡು ತಪ್ಪು ಆಪುಂಡು. ಎನ್ನಡ ದಾಪುಜಿ. ಅಂದ. ಎನ್ನಡ ದಾಪುಜಿ ಗಾಯ್ಸ್. ಅಂಚಿನ ಬರ ತಪ್ಪು, ಇಂಚಿನ ಬರ ಸಿಲ್ಲಿ ಬರ ತಪ್ಪು. ಎನ್ನಡ ದಾಪುಜಿ. ರೊಟ್ಟಿ ಬಾಡ್ನಾಗ ಒಂಜಿ ರೊಟ್ಟಿ ಬಾಡ್ರೆ ಗಾಯ್ಸ್. ಒಣ ಸಾಣಗಲ್ಲ ಇತ್ತೆ ಅಪೂರ್ವ ಮಲ್ದಿನ ಕೀರ್ತಿ ಒಂದು. ಫಸ್ಟ್ ಟೈಮ್ ಮಂದಿನ ಅವಳು. ಹೌದಾ? ಇದ್ದ ಮುಟ್ಟ ಗೀರ್ ಮಾಡ್ತಿದ್ದೇನೆ. ಗೀರ ಅವ್ರ ಪಾಯಸ ಏನು ಮಾಡ್ತಿದ್ದೇನೆ. ಬರ್ಡೇ ಒಂಜಿ ಕೀರ್ ಮಲ್ದೊನ ಅಂಚ ನಮ್ಮ ಕೀರ್ ತಿಂತ. ಬಾರಿ ಶೋಕ ಆಗ್ತದೆ. ಅಲ್ಲ, ಬಿದ್ದೆ ಬಂದು ಡ್ರೈ ಫ್ರೂಟ್ ಕಂದಿನ ಪೂರ ಇತ್ತಿನ ಪೂರ ಪಡ್ದು ಪೂರ ಖಾಲಿ ಬಂತರು. ಪಾಡ್ದಿದ್ದೀನಿ ಶಾವಿಗೆ. ಸೊ ಗಾಯ್ಸ್, ಒಂದು ಲಾಗ್ ನಾನು ಇಡೀ ಹೆಣ್ಣು ಮಲ್ಪೆ ದಾಪನ್ನಾಗ ಅದನ್ನ ಬಯ್ಯಗ್ ಬಯ್ಯದ ಬರ ಕವರ್ ಮಲ್ತು ಪಾಡ್ನಾಗ ಲೇಟ್ ಆಪುಂಡು. ಎಂಕ್ ಇನಿಕ್ ದಾಲ ಲಾಗ್ ಉಪ್ಪುಜಿ ಪಾಡ್ರೆ. ಕೋಡಲೆ ನಾನು ಲಾಗ್ ಪಾಡ್ದು ಜಂಚಾದು ಈ ಲಾಗ್ ನಾನು ಇಡೀ ಏನು ಮಲ್ಪೆ. ನಾನು ನೆಕ್ಸ್ಟ್ ದಾಲ ಸೆಲೆಬ್ರೇಷನ್ ಮಿನಿ ದಾಲ ಪೂರ ಪ್ಲಾನ್ ಮಲ್ದಿತ್ತೊಂಡ ಐದು ಲಾಗ್ ಎಲ್ಲೇ ಬರ್ಬೋದು. ಒಲ್ಲ ಮಿನಿ ಅಂಜಿ ಪಾಪದ ಕಣ ಅಂಜಿ ಅಲ್ಲ ಕೇಕ್ ಮಿನಿ ಕಟ್ ಮಲ್ತೇರಡ ಬಂದ್ರೆ ಹಾಂ ಇದೆಲ್ಲ ಕಟ್ ಮಿನಿ ಮಲ್ತೇರಡ ಐದು ಲಾಗ್ ಎಲ್ಲೇ ಬರ್ಕೊಂಡು. ಸೊ ಇನ್ನಿಗಿದೆ ಗೈಸ್, ನನ್ನ ಸಿಕ್ಕಿಗ ನಮ್ಮ ನೆಕ್ಸ್ಟ್ ಲಾಗ್ ಅಂಟಿದೆ. Tata, bye bye, take care.